ಹಲೋ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ದೀಕ್ಷಾಸ್ ಬ್ಲಾಗ್. ಏನು ಚೊಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲರು ನೆನ್ವೆ. ಸೊ ನಮ್ಮಲ್ಲ ಸೌಖ್ಯಲ್ಲ ಈಗ ನಮ್ಮ ದೂರ ಗೊತ್ತುಂಡೆ ತಿಬಾರ್ದ ಜಾತ್ರೆ ಇಪ್ಪಿದ್ದಾಡ್ನಿ. ಆಲ್ರೆಡಿ ಲೇಟ್ ಆಂಡ್ ನಮ್ಮ ಏನದಿತ್ತು ಒಂಜಿ 10 ಗಂಟೆಗೆ ಅಂಚೆ ಮುಲ್ತುದು ಪಿದಾಡ್ದು ಪೋಡುಂದು. ಬಟ್ ಇತ್ತೆ 11 ಗಂಟೆ ಆಂಡ್ ಅವು ಅಂಚೆನೈತೆ ಕಾಂಡೆ ಲಕ್ಕದು ಮಸರಗೆ ಪಿದಾಡ್ನಾಗ ಲೇಟ್ ಆಪುಂಡು. ಏನು ಅಮ್ಮನ ಇಲ್ಲಡುಲ್ಲೆ ಪಾನಡಾರು ಕುಕ್ಕರ್ ರಿಪೇರಿ ಐತರ್ದನಿ ಪೂರ ಬರ್ಪುಂಡು. ಚೇರ್ ಕುರ್ಚಿ ಕುಕ್ಕರ್ ರಿಪೇರಿ, ಜಾರ್ ರಿಪೇರಿ, ಅವು ರಿಪೇರಿ ಅನ್ನಾಂಡು ಅಲ್ಪಡ್ದು ಪೊಯ್ ಇಂದು ಸಿಗ್ನಲ್ ಕೊರೊಂದು ಲೇರು. ಮಮ್ಮಿ ನೀಡಲ್ಲವರ ಹೊರ ಬಲ್ಲಿಂಚಿ ನಮ್ಮ ಸರ್ಡುಲ್ಲೇರು ಲೇಟ್ ಆಂಡತೆ. ಸೊ ಮುಲ್ತುಡ್ದಿತ್ತೆ ಅಲ್ಲ ಮಮ್ಮಿಲ ಗಾಡಿ ಇಟ್ಕೊಪ್ಪಿನಿ. ಅಡ್ದಕ್ಕ ಅಕ್ಕ ಕಿನ್ನಿ ಬುವಿ ಪೂರ ಬರ್ಪೇರು. ಅಕ್ಲೇನು ಪಿಕ್ ಮಾಡ್ದು ಬೊಕ್ಕ ಬಸ್ ಇಟ್ಟು ಪೋಪುನ ಅಲ್ಪ ಇನಿ ಲಾಸ್ಟ್ ಒಂದು ಮುರಂಡಿಂಚ ರಶ್ ಉಂಡಿಗೆ ತಿಬರಡ್ದು. ಸೊ ಇಲ್ಲ ರಶ್ ಉಪ್ಪು ಸಂಡೆ ತೇನಿ ಅಂಚ ನಮ್ಮ ಪಿದಾಡ್ಗ ಗೈಸ್. ಓಕೆನಾ ಸಕ್ಕರಡೆ ಬತ್ತಾ ನಿಮ್ಮೂಲು ಬುವಿ ಬೊಕ್ಕ ಅಕ್ಕ ರೆಡಿ ಆದುಲ್ಲೇರು ಕಿನಿಲ್ಲ ಮಮ್ಮಿಲ ಎದುರುಡುಲ್ಲೇರು. ಟೆಂಪಲ್ ಪಿದಾಡುವ ಟೆಂಪಲ್ ಹೋದ್ ನಮ್ಮ ತಿಕ್ವಾ. ಓಕೆನಾ ಮ್ಯಾಚಿಂಗ್ ಈ ಪೊನ್ನು ಗೊತ್ತಿತ್ತು ನಾನು ಯಾ ಮೆರೋನ್ ಪಾಡ್ನು ರೀಚಾಯ ತಿಬರ್ಗ್ ಬತ್ತು ರೀಚಾಯ. ಇದು ಸಂತೆ ಗೊಪ್ಪಿನ ಲಿಂಗಸಾರಡು ಹಣ್ಣುಕಾಯಿ ತೀರ್ಥ ಪ್ರಸಾದ.
ತಿರುಗಿದು ಪುರ ಅಂಡಿ కొంచెం ಕಾರಿಂದ ಎತ್ಕೊರ್ನಿ ನಾನು ಇದಡ್ನಿ ಇಲ್ಲ ಸಾಕು ಅಂಡ್ ರಶ್ಶು ಮಲ್ಲಿಗಕ್ಕ ಬಚ್ಚಿದಾಲ ಅಲ್ಲಿ ಮಮ್ಮಿ ಬಚ್ಚಿಲೆ ದೇ ನಡತದ ಮಮ್ಮಿ ಗೋಬಿ ದೇಶಂದೆ ಗೋಬಿಂದಿ ಇರಬೇಡ मुझे भी टाइम से सुना है दादा पूरा मूवी की बोटा खा जाओ हाँ अरे पुलिस डाला वो बच्चा हेल्प दाना है ನಮ್ಮ ಬತ್ತದಿಲ್ಲ ಗ್ರೀಚ್ ಅಯ್ಯೋ ಯಬೋ ಎಂಚಿ ರಶಿ ಮೂಲ್ ಪೆಟ್ಟ ಒಂದುಂಟು ಜ್ಯೂಸ್ ಪೆಟ್ಟ ಒಂದುಂಡು ಎನ್ನ ಫುಲ್ ಜ್ಯೂಸ್ ಮುಲ್ಕಿ ಮುಲ್ಕಿ ಬರಿ ಒಂಜಿ ಕುಲ್ಕಿದ ತೊನ್ನವೆ ಕುಲ್ಕಿ ಒಂಜಿ ಮೂಜಿ ಕುಲ್ಕಿದ ತೊಂದೆ ಬೊಕೊಂಜಿ ಶೋಡ ಸರ್ಬದೆ ತೊಂಡೆ ಎರಡು ದಾದಿಗೆ ತಗೊಂಡೆ ಸೋಡ ಸರ್ಬತ್ ಇಜ್ಜಿ ಒಂದಲ್ಲ ಐಕೆ ಅಂಚನೆ ಸೋಡ ಬತ್ತ ಬಲ ಉಂಡೆ ಮೋಲ ಐದು ಜ್ಯೂಸ್ ಬತ್ತ ಯಾನ್ ಕೇನಿ ಸೋಡ ಸರ್ಬತ್ ಬೋಡೆ ಕೇನಿ ಸೋಡ ಬೋಡೆ ಕೇನಿ ಇಂದಾನಿಗೆ ಆ ಮುಟ್ಟಿನ ಚೇಂಜ್ ಆಗ್ತದೆ ಆ ಮುಟ್ಟಿನ ಎಸಲ ಪೆದಲಿ ಅಂದೆ ಅಂದ್ರೆ ಅಂದು ಮಾರೇದಿ ಇದರಿ ತಗ್ಗುದ ಪೆರಾಪಜಿ ಸೊ ಬತ್ತ ರೀಚ್ ಆಯ ಎಂಕ್ಲ ಕಿನ್ನಿ ಮಜೆ ಇದೇರು ಎಂಚಿನ ರಶ್ ಅಕ್ಕ ಓ ನಮ್ನ ರಶ್ ದೇವರೇ ನಮ್ಮ ಪೋಡೊಂದಿಜ್ಜಿ ಉಂತದಿ ಮಾತ್ರ ಅక్కడ ನೂಕೊಂಡು ಹೋಗ್ತೀರಿ ಪೂರ ನುಕೋ ಒಂದ್ ಪಪೇರ್ ನಮ್ಮ ಪೋಡೊಂದಿಜ್ಜಿ ಮನಸ್ಸಲ್ಲಿ ಪ್ರತೀಕ್ಷಿ ಮನಸ್ಸು ಅನ್ನ ಚತ್ರ ತೂವದ್ದೇ ಸೀದೆ ಎದು ಹೋಗ್ತಾರೆ ಮಗ ಕೇಳ್ತೀರ ಬರ್ತೀನಿ ಅನಛತ್ರ ಆಕ್ಚುಲಿ ಈ ಸೈಡ್ ಇಂದ ಯಾರೋ ಮಾರ್ಕ್ ಮಾಡಿದ್ರೆ ಎಂಕುಲ ಅನಛತ್ರ ಬೋರ್ಡ್ ಮಾತ್ರ ತೂತೀನಿ ಎಲ್ಲ ಮಮ್ಮಿ ಇಲ್ಲ ಮನೆ ಮಕ పోయిని ಎದೂರ್ పోయిನಿ ಬಕ್ಕ ಪಿರ ಮೊಕ್ಕಲ್ ಕಲ್ಕರಾಗ ಬರ್ತೀನಿ ಯಮ್ಮ ತಪ್ಪಣ ಮಾತ್ರ ಗ್ಯಾರಂಟಿ ಕಿಕ್ಕ ಇರವಿ ನೀತಿ ಇರಶೋಡಿ ಪೇಸ್ಟುಲೆ ಕಪ್ಪು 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 ಅದು ಪೋಯೆ ಬಾರಿ ಬಂದು ತೋಜು ಬಾಜೆಲ್ ಜಾಸ್ತಿ ಬಾಜೆಲ್ ಒಂಜಿ ಬೋಟ್ಲ ನೀರು 2 ಬೋಟ್ಲ ನೀರು ಕೊಂತ ಉಲ್ಲ ಖಾಲಿ ಅಬ್ಬಾ ಬೇರೆ ದಾಲ ಬಲ್ಲಿ ಇದೆಂತ ಜಪಲೆ ಮುಟ್ಟು ಅಚ್ಚಿಗು ಮುಲ್ಪಕ ದಾಲದ ತೊಂಜ ಗೈಸ್ ಎಂಕ್ಲೆಗಂತೂ ದಾಲದ ತೊಂಜಿ ಪೂರ ಮೊಲೆಗ್ಲ ಮೊಲ್ಲ ಮೆಗ್ದಿಗ್ಲ ದೇವನೊಂದು ಡ್ರೆಸ್ ಅಲ್ಲೇ ಜೋಲ ಐತೆ ತಿನ್ನೊಂದಿಲ್ಲ ಪೂರ ಮೊಲೆಗ್ಲ ಮೊಲ್ಲ ಮೆಗ್ದಿಗ್ಲ ಎಂಕ್ಲೆ ದಾಲ ಅಮ್ಮಿಗೆ ಐದು ತುಂಬಿಜ್ಜಿ ಒಕ್ಕ ಅಪ್ಪೆಗಲ್ಲ ಅಬ್ಬಾ ಅದೇವು ಡ್ರೆಸ್ ಅಷ್ಟು ಪಾವು ಹೋಗಿನ ಡ್ರೆಸ್ ಅಷ್ಟು ಪಾವು ಅಲ್ಲ ಒಕ್ಕೊಂದುಲ್ಲ ದಾದಾಪುರ ಉಂಡು ಇರ್ನ ದೇಜರ್ ನೆಬುವಿನ ಡ್ರೆಸ್ ಒಲಿ ಶಾರ್ಟ್ ಡ್ರೆಸ್ ಕಿನ್ನಿನ ರಡ್ ಲಂಗ ಕಿನ್ನಿನ ನಂಗ ಅಬ್ಬಾ ಬಚ್ಚಿದ ಪೋಣ್ ಗೈಸ್ ಆ್ಯಂಡ್ ಈ ವ್ಲಾಗ್ ನಾನು ಇಡೇನು ಏನು ಮನ್ಪು ಓಕೆನಾ ಆ್ಯಂಡ್ ತಿಬರ್ಡು ಉಂಡತಿ ನಮಕ್ ಸಬ್ಸ್ಕ್ರೈಬರ್ಲ ತಿಕ್ಕೇನವೆ ಬಟ್ ಏನಕ್ಲ ಪುದರ್ಕೆ ಏನು ಥಿಂಕ್ ಬಚ್ಚಿದ ಬೋದಿತ್ತು ಪುದರ್ ಸಮೇತ ಕೇಂಡಿ ಜಾನ್ ಪುದರ್ ಸಮೇತ ಕೇಂಡಿ ಜಾನ್ ಆ್ಯಂಡ್ ಮಸ್ತ್ ಖುಷಿ ಆಂಡ್ ಕೇಂದ್ರ ದೀಶಾ ತೇರು ಪುರ ಪಂಡ್ ಪಾತೇರಿ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಗೈಸ್ ಆ್ಯಂಡ್ ವ್ಲಾಗ್ಲ ಇಡೆಗೆ ಏನು ಮನ್ಪೆ ನಾನು ಇಲ್ಲ ಪೋದಿಂಗ್ ಕಂಟಿನ್ಯೂ ಮನ್ಪೆ ಲಾಪ್ ಜೇನ್ ಫುಲ್ ಬಚ್ಚಿದ್ದೇನೆ ನಾನು ಮುಲ್ತುಡ್ದು ತಿದಾಡ್ನು ಓಕೆನಾ ನಾನು ನೆಕ್ಸ್ಟ್ ಬಿಡ್ತಿದ್ದ ಅಂಚೆನ ದಾದ ಗೊತ್ತಿಲ್ಲ ಗೈಸ್ ಒನಸ್ಲ ಭಾರಿ ಶೋಕ್ ಇತ್ತನತ ಆತ ಒನಸ್ಲ ಭಾರಿ ಶೋಕ್ ಇತ್ತು ಆ್ಯಂಡ್ ಹೆಂಗ್ ಯಾನಿ ದಾದೆ ತೊಂಡೆ ಗೊತ್ತುಂಡೆ ಮಸ್ತ್ ಇಷ್ಟ ಅದು ಇಂದು ಮಾಲೆದೆ ತೊಂಡೆ ನಿಕ್ಲೆ ತೊಚ್ಪದ ಅದು ಕೊಂಡಿ ಇಂಚಿಂದ ರಡ್ಡದೆ ತೊಂದೆ ನೀಕು ಒಂಜಿ ಪೀಸ್ಗೆ 40 ರೂಪೀಸ್ ಗೊತ್ತುಜಿ ಎಂಕ್ ಜಾಸ್ತಿ ಆ್ಯಂಡ್ ಅದಾದ ಅಂದು ಆ್ಯಕ್ಚುಲಿ ತುಂಬ ಗೊತ್ತುಜಿ ಇಂಚಿಂದ ರಡ್ಡದೆ ತೊಂದೆ ಕಮ್ಮಿ ಆಂಡತೆ 40 ರೂಪಾಯಿ ಸೊ
ಓಕೆ ನನ್ನ ವ್ಲಾಗ್ ನೀಡೇ ನೆನ್ ಮನ್ಪುಗ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಓಕೆನಾ ಮಾತಿರ್ಲ ಬಾಯ್ ಪಲ್ಲೆ ಭುವಿ ಬಾಯ್ ಮಮ್ಮಿ ಬಾಯ್ ಬಾಯ್